ज्वलदुष्टबाहु तन्नागराजं प्रणतोऽस्मि नित्यम् अन्नपूर्णे सदापूर्णे शङ्करप्राणवल्लभे ज्ञानवैराग्यसिद्ध्यर्थं भिक्षां देहि च पार्वती महाकाली महालक्ष्मी महासरस्वत्यात्मिका दुर्गा परमेश्वरी अन्नपूर्णेश्वर्यै नमः। स्थिरामध्ये पञ्चज्योतिर्मध्ये बिम्बमध्ये अन्नपूर्णेश्वरी देवता पूर्णानुग्रहसिद्ध्यर्थे विशेषता दुर्गा नमस्कार पूजां समर्पयामि। आवडतं ಸಮಸ್ತ ಭಕ್ತಿಯರು ಸೇರಲು ಇನಿತ ದಿನ ವಿಶೇಷವಾದ ನವರಾತ್ರಿದ ಆರಂಭದ ಸೇವೆಯನ್ನು ನಮ್ಮ ವರ್ಷಂಪ್ರತಿ ನಡಪಾವಂದು ಈ ದಿನಮಾನದು 17 ವರ್ಷದ್ದು ಈ ಸನ್ನಿಧಾನಡು ಅಪ್ಪೆ ಅನ್ನಪೂರ್ಣೇಶ್ವರನ ಸೇವೆ ನಿರಂತರವಾದ ಭಕ್ತಿಯನ್ನ ಮುಂಜಿ ಸೇವೆಡ್ದಾವರಲ್ಲ ಅಂಚನೆ ಭಕ್ತಿಯನ್ನ ಭಕ್ತಿಡ್ದಾವರಲ್ಲ ಈಗಲಿಗೆ ಮುಟ್ಟ ನಡತೊಂದು ಅಂಚನೆ ಇನಿತ ದಿನಮಾನುಳ್ಳ ಮಂದಿರ ಸೇವೆಯನ್ನು ಮಹಾತಾಯಿ ಸಂತೃಪ್ತಿಯಾದ ಸ್ವೀಕಾರ ಮಂತೊಂದು ಸಮಸ್ತ ಭಕ್ತಿಯರು ತಮ್ಮ ತಮ್ಮ ಅನುಕೂಲಗೋಸ್ಕರವಾದ ಕೆಲವು ಸೇವೆಯನ್ನು ಕೊಡ್ತೀರು. ದುರ್ಗಾ ನಮಸ್ಕಾರ ಪೂಜೆ, ಕೆಲವರು ದೀಪಗೂ ನೇಯ್ತ ಸೇವೆ, ಅಂಚನೆ ಪುಷ್ಪ ಸೇವೆ, ಅನ್ನದಾನದ ವಿಶೇಷವಾಯಿನ ಸೇವೆಯನ್ನು ಮಾತೆಲ್ಲ ಕೊಡ್ತೀರು. ಅಂಚನೆ ತಾಲ ಕುರ್ಪುಜಿಯಿಂದ ಪನ್ಪುನ ಕುರ್ತುಜಿ ಪನ್ಪುನ ದೇವರ ದಯ್ಯರದೆಲ್ಲ ಕೇಂದ್ರಿಕರಿಗೆ ಅಕಲಕಲ ಮನಸ್ಸದ ಇಷ್ಟಾರ್ಥವಾಯಿನ ಒಂಜಿ ಕಾಣಿಕೆ ಅತ್ತನಿಂದಾಂಡ ಭಕ್ತಿಪೂರ್ವಕವಾದ ಮನಃಶುದ್ಧಪೂರ್ವಕವಾದ ರಡ್ಡ ಕೈನು ಜೋಡಿಸಾದ ಏನನ್ನು ರಕ್ಷಣೆ ಮಲ್ಪುಲೇಕೊಂಡ ಅವಳ ಮಲ್ಲ ಸೇವೆಗೆ ಅಂಚಿನ ಸೇವೆಯನ್ನು ಮಾತ ನಮ್ಮ ಸನ್ನಿಧಾನ ಕೊರೊಂದಿಲ್ಲ. ಇನಿತ ದಿನ ಮಾಡು ಮಂದಿನ ಸೇವೆನ ಮಂಡಲ ಮಧ್ಯಡು ಪಂಚಜ್ಯೋತಿರ್ ಮಧ್ಯಡು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿಯ ಇಂಚಿ ದುರ್ಗಾದೇವಿ ಅನ್ನಪೂರ್ಣೇಶ್ವರಿ ಸಂತೃಪ್ತಿಯಾದ ನಮ್ಮ ಕೊರ್ಪಿ ಸೇವೆನ ಸ್ವೀಕಾರ ಮಾಡ್ತಾನೆ. ವರ್ಷಂ ಪ್ರತಿ ನಮ್ಮ ಈ ಸನ್ನಿಧಾನಡು ವಿಶೇಷವಾದ ದೇವಿನ ಸ್ತುತಿ ಮಲ್ಪನಂಚನ ಹರಿನಾಮ ಸಂಕೀರ್ತನೆ ಮಲ್ಪನ ಈ ನಾಗಮಂಡಲದ ಇಂಚ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಭಜನಾ ಮಂಡಳಿ ಮಲ್ಪನದ ಅಕಲ ಸಂಕಲ್ಪಡು ಈ ಜಾಗದ ಸೇವೆ ನಡುತ್ತುಂಟು. ಅಂಚನೆ ಶಾರದಾ ಮಹೋತ್ಸವ ಮಹಿಳಾ ಸಮಿತಿದಕ್ಕೂ ವರ್ಷಂ ಪ್ರತಿ ಬರ್ತದೆ. ಈ ಗಳಿಗೆ ಮುಟ್ಟಲ ಆ ಲಲಿತಾ ಸಹಸ್ರನಾಮ ಅರ್ಚನೆ ಆ ಸನ್ನಿಧಾನಗಳು ಆ ದೇವಿಗೆ ಅನುಗ್ರಹಿತ ಕೊಡ್ತೇನೆ. ಅಂಚನೆ ಮಾತೆರ್ಲ ಕುರ್ನಂಚಿನ ಸೇವೆನು ಅಂಚನೆ ನಾಗಬ್ರಹ್ಮ ಸೇವಾ ಸಮಿತಿ ಅಭಿವೃದ್ಧಿ ಸಮಿತಿ ಮಹಿಳಾ ಸಮಿತಿ ಮಾತ ಹುಟ್ಟು ಸೇರೊಂದು ನಮ್ಮ ಮಾತ ದೇವರನ್ನ ಒಂಜಿ ಅಪ್ಪೆನ ಕೃಪಾ ಕಟಾಕ್ಷಗೂ ಅಕಲಕಲ ಅನುಗ್ರಹಗೋಸ್ಕರ ನಮ್ಮ ಮಾತ ಇಲ್ಲಿ ನಟ್ಟೊಂದಿಲ್ಲ. ಅಕಲಕಲ ಚಿಂತನೆನ ಅಕಲಕಲ ಇಲ್ಲಾಡು ಮಾತ ಮಾನಸಿಕವಾದ ನೆಮ್ಮದಿ ಶಾರೀರಿಕವಾದ ಆರೋಗ್ಯ ಅಂಚನೆ ಕೆಲವು ಕಲ್ಪನ ಜೋಗ ವಿದ್ಯೆಡು ಜ್ಞಾನಶಕ್ತಿನ ಮಾತ ಕುರ್ಪಿನ ಶಕ್ತಿ ಪುನಾಲು ಏರಿಕೆಂಡ ಅವು ದುರ್ಗಾದೇವಿಗೆ ಒಂಜಿ ಅಪ್ಪೆ ಆಯ್ನಾಲು ಜೋಕಲಿ ನಿಂಚೆ ಎಟ್ಟದ ಭವಿಷ್ಯತ್ತಿಗೆ ಸಲವಲ್ಲ ಅಂಚನೆ ಸರ್ವಂತರ್ಯಾಮಿ ಆಯ್ನ ಭಗವತಿ ನಮ್ಮನ್ನು ಮಾತ ರಕ್ಷಣೆ ಮಲ್ಪಲು ಶಾಸ್ತ್ರ ಮಲ್ಕೊಂಡು ನಂಬಿಕೆ ದೀತ ಭಕ್ತಿನ ದೀತ ಕೊರ್ನಂಚಿನ ಸೇವೆನ ಸಂತೃಪ್ತಿಯಾದ ಆ ಮಹಾತಾಯಿ ಅನ್ನಪೂರ್ಣೇಶ್ವರಿ ಸ್ವೀಕಾರ ಮಲ್ತೊಂದು ಗೋಚರ ಪನ್ಪುನ ಅಗೋಚರ ಪನ್ಪೇರು ಅಂಚಿನ ದೋಷಲಿತ್ತನ ಪರಿಹಾರ ಮಲ್ತದು ಮಹಾಕಾಳಿ ರೂಪ ಆರಂಭೋಡು ಪನ್ಪೇರು ಮಹಾಕಾಳಿಯಿಂದ ಪಂಡ ನಮಕ್ ಬರ್ಪುನ ಆ ಮಾನಸಿಕವಾದ ಶಾರೀರಿಕವಾದ ಬರ್ಪುನ ಬಯಲಿನ ಮಾತು ದೂರ ಮಲ್ಪುನ ಶಕ್ತಿ ಎರಡ ಒಂದು ಕೆಂಡಗೆ ಮಹಾಕಾಳಿ ಅಂಚಿನ ಮಹಾಕಾಳಿನ ಆರಂಭೋಡು ಆರಾಧನೆ ಮಲ್ತದ ಆನಂತರಡು ಮಹಾಲಕ್ಷ್ಮಿನ ಆರಾಧನೆ ಪ್ರತಿಯೊರಿಯನ ಮನುಷ್ಯಗೆ ಇತ್ಯ ನಮಕ ಮಾತ ಭಯದ ವಾತಾವರಣ ಒರಿಯಡ ಪಾತೆರಂದಿನ ಸ್ಥಿತಿ ಉಂಟು. ಆರೋಗ್ಯ ನಿಮಿತ್ತವಾಯಿನ ಕೆಲವು ತೊಂದರೆಗಳು ನಮకు ರೋಗಗಳು ಬರ್ಕೊಂಡು ಅಂಚಿನ ರೋಗನು ದೂರ ಮಲ್ಪನ ಶಕ್ತಿ ಎರಡ ಒಂದು ಕೆಂಡ ನಮ್ಮ ಶಾಸ್ತ್ರ ಬಂದಿರು ಮಹಾಲಕ್ಷ್ಮಿಯಿಂದ ಬಂಡ ಶಾರೀರಿಕ ಆರೋಗ್ಯವನ್ನು ಬರ್ಪುನಾಲಿಗೆ ಅಂಚನೆ ನಮ್ಮ ಕೇವಲ ಆರೋಗ್ಯ ತಿಕ್ಕಂಡಾಡು ದಾದಾಡಲು ಒಂದು ವಸ್ತು ದೆತ್ತೊಂಡ ಸಂಪತ್ತು ಬೋಡು ಆ ಸಂಪತ್ತನ್ನ ಕೊರ್ಪುನ ಶಕ್ತಿ ಉಪ್ಪುನಾಡು ಮಹಾಲಕ್ಷ್ಮಿಗೆ ಅಂಚಿನ ರಡ್ಡನೆ ಆರಾಧನೆ ಮಹಾಲಕ್ಷ್ಮಿಗೆ ನೀನು ಆರಾಧನೆ ಮಾಡ್ತದ ಅಂಚನೆ ಮೂಜನೆ ಶಕ್ತಿ ಏರಿಕೆಂಡ ಮಹಾಸರಸ್ವತಿ ಬಂದು ಶರೀರಗೂ ಆರೋಗ್ಯ ಎಲ್ಲ ಉಂಡು ಬೋಡಿತ್ತಿನಾಥ ಸಂಪತ್ತೆಲ್ಲ ಉಂಡು ಮಾನಸಿಕವಾದ ಒಂದು ಸ್ಥಿರ ಇತ್ತಿಂದ ಊಲ ಪ್ರಯೋಜನ ಅಂಚಿನ ಮನಸ್ಸದ ಒಂದು ಸ್ಥಿರತೆಯನ್ನು ಜ್ಞಾನಶಕ್ತಿಯನ್ನು ಕೊರ್ಪುನಾಲು ಸರಸ್ವತಿ ಅಂಚಿನ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿಯಾಯಿನಂಚಿನ ದುರ್ಗಾ ಪರಮೇಶ್ವರಿ ಪಂಚಜ್ಯೋತಿರ್ ಮಧ್ಯಳು ಐಕ್ಯೆಯಾದ ಅದು ದುರ್ಗಾ ಪರಮೇಶ್ವರಿಯಾದ ನಮ್ಮ ನೆನೆತದ ಅಂಚಿನ ಮಹಾತಾಯಿ ಇನಿತ ದಿನೊಟ್ಟು ಕೊರ್ನಂಚಿನ ಸೇವೆಯನ್ನು ಸ್ವೀಕಾರ ಮಂತೊಂದು ಜೀವತೊಡು ನಮಕ ಗೋಡಿತ್ತಿನ ಶಾರೀರಿಕ ಆರೋಗ್ಯ ಮಾನಸಿಕವಾಯಿನ ಶಾಂತಿ ಭವಿಷ್ಯತ್ತಿಗೆ ಗೋಡಿತ್ತಿನಂಚಿನ ರಕ್ಷಣೆಯನ್ನು ಕೊರದು ನಮ್ಮ ಮಾತ ಮನುಷ್ಯರಾದ ಇನಿ ಪುಟದ ನಮ್ಮ ಮಾತೆಲ್ಲ ಒಂಜೆ ನಮ್ಮನ್ನು ಮಾತೆರೆಲ್ಲ ರಕ್ಷಣೆ ಮಲ್ಪುಲೆ ಅಪ್ಪೆ ಆದ ಉಂತುದು ಎಂಕಲು ಜೋಕುಲಾದ ಕರ್ತವ್ಯವನ್ನು ಕೊರತ ಎಂಕಲಿನ ಮಾತೆರೆಲ್ಲ ರಕ್ಷಣೆ ಮಲ್ಪುಲೆ ಎಂಬುದು ಏಕಾಗ್ರತದ ಮನಸ್ಸಡೆ ಸೇವೆ ಕೊರ್ನಕ್ಕಳು ಅಂಚನೆ ಮನಸ್ಸದ ಇಷ್ಟಾರ್ಥನ ಮಾತನಿಗಳು ಪ್ರಾರ್ಥನೆ ಮಲ್ಪುಲೆ ಎಂಬುದು ಆ ಮಹಾತಾಯಿಡ ಈಗಲಿಗೆ ನಮ್ಮ ಕೊರ್ನ ಸೇವೆನು ಆ ತಾಯಿ ಸ್ವೀಕಾರ ಮಲ್ಪೋಲು ಎಂಚ ಸ್ವೀಕಾರ ಮಲ್ಪೋಲು ಬಂಡ ನಮ್ಮ ಮನಸ್ಸದ ಪ್ರಾರ್ಥನೆ ಆರೆಗೆ ಮುಟ್ಟೊಡಿಗೆ ಅಂಚಿನ ಪ್ರಾರ್ಥನೆ ನಿಕಲು ಮಾತ ಮಲ್ಪುಲೆ ಇಂಕಲು ಪಲ್ಲೆ ಕಮಲ್ಲೆ ಓಂ ಅನ್ನಪೂರ್ಣೆ ಸದಾ ಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ
भिक्षां देहि च पार्वती सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके गौरी नारायणी नमोऽस्तुते भुवनेचाय विद्महे भुवनसुन्दरे च धीमहि तन्नो देवी प्रचोदयात् महाकाली महालक्ष्मी महासरस्वती अन्नपूर्णेश्वर्ये नमः अन्नपूर्णेश्वर देवर बादारविंद की गोविंदानि गोविंदा अन्नकुंभ देवर बादारविंद की गोविंदानि गोविंदा आदेश्वर देवर बादारविंद की गोविंदानि गोविंदा